ಒಂದು ಬೇಜಾರದ ಸಂಗತಿ ಆಗ್ತದೆ ಮತ್ತೆ ಇತ್ತದು ಮತ್ತೊಂದಿಲ್ಲೇರ ಮತ್ತೆ ಇಂಚನೆ ಮತ್ತೊಂದಿಲ್ಲೇರ ಅಂತ ಗೊತ್ತಿದೆ. ನಮ್ಮ ಭಾರತ ದೇಶ ಸುಮಾರು 200-300 ವರ್ಷ ಪರಕೀಯರನ್ನ ಆಳ್ವಿಕೆಗೆ ತೆಗೆದನಂದ ಕಾರಣ ನಮ್ಮ ಕುಲಿ ಅಕಲ ಸ್ವಾರ್ಥಕ್ಕೋಸ್ಕರ ಅಕಲ ಇಲ್ಲ ಬದುಕೋಸ್ಕರ ಇಡೀ ದೇಶವೇ ಆಗಲಿಲ್ಲ. ಪರಕೀಯರಿಗೆ ಮಾತ್ರ ಚಿನ್ನ ದುಸ್ಥಿತಿ ನಮ್ಮ ಕೂಟ ದೇಶ ಸ್ವತಂತ್ರ ಆಗುವಂತ ಅವೇತೋ ವೀರರು ಯೋಧರು ಮರಣವನ್ನು ನಾವೇನು ಕೂಟ ಇದು ನಮ್ಮ ಸ್ವತಂತ್ರ ಬಹುಶಃ ಇನಿ ತುಳುನಾಡಿಗೆ ಅನ್ಯಾಯ ಇಪ್ಪನ ವಿಧೇಯದ ಬೇತೆ ರೇಟ್ ಆಗ್ತದೆ ನಮ್ಮ ತುಳುವೆ ರೇಟ್ ಇನಿ ತುಳುವೇರಾದ ಇದ್ದದ್ದು ತುಳು ಅಪ್ಪೆಣ್ಣ ಬಂಜಿಡು ಬಿಟ್ಟದ್ದು ಬೇತೆ ಭಾಷೆಗೆ ಬಾಲೆ ಮತ್ತು ನಚಿತ್ನ ಬೇಲೆ ನಮ್ಮ ತುಳುವೇರು ಮುತ್ಪದಗಳು ಬೇತೆ ಪರ ಸಂಘಟನೆ ಸೇರಿದು ಬೇಲೆ ಮತ್ತು ತುಳುವೇರು ನಂಡ ನಮ್ಮ ಕೊಂಚ ರೀತಿದ ಬೇಜಾರಾಗ್ಬೋದು ಮಕ್ಕಳಿಗೆ ಮದ್ದೀಜ್ಜ ಗದ್ದೀಜ್ಜ ಅಂತ ನಚಿತ್ನ ವಿಷಯ ನಮ್ಮ ಉಲ್ಲ ಬಹುಶಃ ಕನ್ನಡನು ಮಲ್ಲಮಟ್ಟಿಡು ಗುಲಿಚಿಲಿಗೆ ಅವಕಾಶ ಕೊಡ್ತೀನಿ ನಗಲು ನಮ್ಮ ತುಳುವೇರು ಈ ಬಹುಶಃ ನಮ್ಮ ತೂಪ ಕನ್ನಡದ ಒವೇ ಮಾಧ್ಯಮ ಪರೀಕ್ಷೆ ನಡೆದಂಡಲ್ಲ ಆಯ್ತು ಪ್ರಥಮ ಸ್ಥಾನದ ಪ್ರಥಮ ರ್ಯಾಂಕ್ ನಗಲು ನಮ್ಮ ತುಳುವೇರು ಬಹುಶಃ ಅಂಚಿತ್ತಿನ ತುಳುನು ಬುಲೆಪದಿನ ತುಳುವೇರೆಗೆ ಇಲ್ಲಿ ತುಳುವೇರಡನೇ ದೊಂಕವನ್ನ ಚಿತ್ತ ಬೇಲೆ ತುಳುವೇರೇನೆ ಕನ್ನಡ ಪರ ಸಂಘಟನೆದ ಲೀಡರ್ ನಗಲಿನ ಮತ್ತದು ತುಳು ಅಪ್ಪೆನ ಮಟ್ಟೆಲ್ಗೆ ದೊಂಕನ ಚಿತ್ತ ಬೇಲೆನ ಮತ್ತೊಂದು ಇಪ್ಪನ ಚಿತ್ತ ತುಳುವೇರೆಗೆ ಒಂದು ಕಡಕ್ಕೆ ಎಚ್ಚರಿಕೆ ನಿಖಲಿಗೆ ಹಾಕೊಂಡಂದ ತುಳುನಾಡಿನ ಕಟ್ರ ತುಳುನಾಡಿನ ಒರಿಪರ ತುಳುನಾಡದ ಭಾಷೆ ಒರಿಪಾವನ ಚಿತ್ತ ಬೇಲೆನ ಮಲ್ಪಲೆ ತುಳುವೇರೆಗೆ ನುಪ್ಪುದೆ ತುರ್ಪನ ಚಿತ್ತ ಬೇಲೆನ ಮಲ್ಪಕ ನಿಗಲೊಟ್ಟು ಎಂಗಲ್ಲೋಲ್ಲ ಎಂಗಲೊಟ್ಟು ನಿಗಲಬಲ್ಲೆ ಅವೇನು ಗುಡ್ದುಲ ನನಗೆಲ್ಲ ನಿಖಲ್ನ ಕಾನೂನು ಬಾಹಿರ ಆಪನ ಚಿನ್ನ ಚಟುವಟಿಕೆ ಮಲ್ತಾರೆ ನಂದ ಇನ್ನೇತು ತುಳುವೇರು ಒಟ್ಟಾದ್ರೆ ನನ್ನ ನೆಡ್ದು ಇಡೀ ಸರ್ವ ತುಳುವೇರು ಸೇರಿದು ನಿನ್ನ ಎದುರಿಸವನ ಚಿನ್ನ ಶಕ್ತಿ ಸಮಸ್ತ ತುಳುನಾಡು ಗುಂಡು ಬರ್ಪನ ಚಿನ್ನ ಪಾತ್ರ ನೀವು ಮನಸ್ಸು